ಆಯಿ ತೂಲೆ ಗಾಯ್ಸ್ ಎಂಗಲ ಸಾನಿ ಕೋಪ ಕೋಪ ತೂಲೆ ಎಂಗಲ ಸಾನಿನ ಕೋಪ ತೂಲೆ. Hi lovers family guys, good morning ಮಾತಾಡಲ್ಲ ಸ್ವಾಮಿ, ಗುಡ್ ಮಾರ್ನಿಂಗ್. ಬನ್ನಿ, ಆರ್ನ ಕೈಕೊಂಡು ಗೊಬ್ಬನ ಕೊಡ್ತೆ ಅಂಚ ಅದು ಆಯ್ತು. ಗೊಬ್ಬೊಂದಿಲ್ಲ ಯಾರು ಅತಿ ಶಾನು ಅತಿ ಶಾನು. ಗಾಯಸ್ ನಿಕ್ಲೆಗಿನಿ ತಮ್ಮನೆ ಓಪ ಓಪ. ಗಾಯಸ್ ನಿಕ್ಲೆಗಿನಿ ಸ್ವಾಮಿ, ಗಾಯಸ್ ನಿಕ್ಲೆಗಿನಿ ತಮ್ಮನೆ ಉಂಟು ಚೆನ್ನ. ಗಾಯಸ್ ನಿಕ್ಲೆಗಿನಿ ತೂಲೆ ಪೋಕುರು ತೂಲೆ ಎಂಗಲ ಬಾಲೆದ ಇಂಥ ತಮ್ಮನೆ ನಿಕ್ಲೆ ತೂಲೆ ಅಂದಾಜು ಗೈಸ್. ಪಂಡ ಬಾಲ್ ಜೋಕ್ಲೆಗ್ ಒಂಜಿ ಎಂಚ ಕುಲ್ಲಾವೊಲಿ, ಎಂಚ ಟ್ರೈನ್ ಮನ್ಪೊಲಿ ಜೋಕ್ಲೆನ್ ಪಂದ್ ನಿಕುಲು ಒಂಜಿ ರಡ್ಡ್ ಮೂಜಿ ಜನ ಪಾಡ್ದಿತ್ತಾರೆ ಕಮೆಂಟ್. ಬಾಲ್ಯ ಪರತೊಂದುಂಡು, ಕುಲ್ಲರೆ ಟ್ರೈ ಮಂತೊಂದಿತ್ತು, ದಾದ ಮನ್ಪುನುಂಡು ನಾನು. ಸೊ ಇಂಥ ವೀಡಿಯೋ ನಿಕ್ಲೆಗ್ ಎಂಚ ಬಾಲ್ ಒಂಜಿ ನಿಕ್ಲೆ ಕುಲ್ಲುನಾಗ ಎಂಚ ಸಪೋರ್ಟ್ ಮನ್ಪೊಲಿ ಇಂದ್ ಪೂರ ಪನ್ಪೆ ನಿಕ್ಲೆಗ್ ಆನಿವಿ. ಸೊ ಗೈಸ್, ಒಂಚೂರು ಸಾನಿನ ಒಂದು ದಡಬಡಕ್ಕೆ ಏನಂತಂದ ಸಾರಿ, ತಿತ್ತು ರುಪ್ಪಾಡಿ. ಓಕೆ, ಸರಿ ಗೈಸ್, ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಕೊಡ್ದು ಮುನಿಕು ನಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡ್ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ, ಅಂಚನೆ like share comment ಮನ್ಪುಲೆ. ಅಂಚನೆ 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ಬಕ್ಕ ನಮ್ಮ ಲೈವ್ ಬರ್ಪ. ಗೈಸ್, ಹವ ನಾವಿಂದು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ನಾವು. Let it go. Bye. Shanu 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 Shanvi, busy busy ಬಲ ಬಿಸಿ ಇರು, ಬಿಸಿ ತೆಲ್ಕೆ ಕೊರ್ಲೆ ಅಮ್ಮಗ ದೂರ. ಗಾಯ್ಸ್, ತುಲಿ ಎಂಗಲ ಸಾನ್ವಿ ರೆಡಿ ಇಲ್ಲ, ರೆಡಿ ಇಲ್ಲ ಐತೆ ಬಲ. ರೆಡಿ ಐತೆ. ಹಾ, ತೆಲ್ಪರ್ ಬಂತಿನ ರೆಡಿ ಉಲ್ಲ ಕೇನ್ಯ. ಓ ಅಡಿಗುಡಿ ಅಡಿಗುಡಿ. ನಾನು ನೆಲಕ್ಕೆ ಮಲ್ಪಾದ್ವೆ ಗೈಸ್, ಬಟ್ ಆಗುಣ ಅಂದ್ ಕೊಟ್ಟಿಗೆ ಅಪ್ನೈಗೋಸ್ಕರ ಬೆಡ್ಜೆಟಲ್ಲಿನ ಒಂಜಿ ಮಲ್ತೊಂದಿಲ್ಲ. ನಿಕ್ಲೆಗ್ ಇನ್ನಿತ್ತ ವೀಡಿಯೋ, ನಿಕ್ಲೆಗ್ ಇನ್ನಿತ್ತ ವೀಡಿಯೋ ಕರೆಕ್ಟ್ ಆದ, ನಿಕ್ಲೆಗ್ ಇನ್ನಿತ್ತ ವೀಡಿಯೋ ಕರೆಕ್ಟ್ ಆದ ಎಂಚ ಬಾಲೆನಂಜಿ ಲಕ್ಕಾವನ ಲಕ್ಕಾವನ ಹಿಡ್ದು ಪತ್ತಿನ ಕುಲ್ಲಾವನ ಮುಟ್ಟ ಎಂಚ ಮನ ಎಂಚ ಕುಲ್ಲಾವಲಿಂದ ತೋಜಾವೆ ಗೈಸ. ಫಸ್ಟ್ಗೆ ಇತ್ತೆಂಗಲ್ಲ ಸಾನ್ವಿ ಬುಡಿ ಎರಡ ಬಚಾವು ಸನ್ನಿ ಫಸ್ಟ್ ಎಂಚ ಚೋಚೋಡು. ಇದು ನಿಕಲ ಬಾಲ ಇಂಚ ಜೆತ್ತುಪ್ಪುಂಡು ಗೈಸ್. ಗೈಸ್, ನಿಕಲ ಬಾಲ ಇಂಚ ಜೆತ್ತುಪ್ಪುಂಟುಲೆ. ಈ ಬಾಲ ಜೆತ್ತುಪ್ಪುನಾಗ ಎಂಚ ಲಕ್ಕ ಉಡ್ ಪಂಡ, ನಿಕುಲು ಒರನ್ನೆ ಕೈಪತ್ತದ ಇಂಚ ಲಕ್ಕಾರೆ ಬಲ್ಲಿ ಪಂಡ, ಇಂಚ ಲಕ್ಕಾರೆ ಬಲ್ಲಿ ಗೈಸ್, ಒಂದು ರಾಂಗ್ ಮೆಥಡ್ ಅವೇ. ನಿಕುಲು ದಾದ ಅನ್ಪೊಡು ಪಂಡ, ತುಲೆ ಆಲೆ ಅಡ್ಡ ಬೂರೊಂದುಲಲು ಇಂಚ ಅಡ್ಡ ಬೂರ್ದು ಕೈಟ್ ಸಪೋರ್ಟ್ ಮಂತದ ತೂಲೆ ಗೈಸ್ ಎಂಗಲ ಸಾರಿ ಕೋಪ ಕೋಪ ತೂಲೆ ಎಂಗಲ ಸಾನಿನ ಕೋಪ ತುಲೆ. ಇರೆಗ್ ಐನ್ ಚಿನ್ನದ ಮಾತ್ರ ಪಾಡ್ದು ಕೊರ್ಪೆ, ಬಾರಿ ಜೋರು ಆತೀರ್. ಹಾ, ಇಜ್ಜಪ್ಪ ಅವೇ ಗೈಸ್, ಬಾಲೆನ್ ಲಕ್ಕ ಜೆತ್ತುಪ್ಪುಣತೆ, ಬಾಲೆ ಜೆತ್ತುಪ್ಪುಣತೆ. ಆ ಬಾಲೆ ಜೆತ್ತುಪ್ಪುನಾಗ ನಿಕುಲ ಆ ಬಾಲದ ಒಂಜಿ ಕೈ ರೈಟ್ ರೈಟ್ ಇಜ್ಜಿಂದ ಲೆಫ್ಟ್ ರೈಟ್ ಇಜ್ಜಿಂದ ಲೆಫ್ಟ್ ಕೈನ್ ಪದದು ಇಂಚ ತುಲೆ. ಬಾಲದ ರೈಟ್ ಕೈ ಇಜ್ಜಿಂದ ಲೆಫ್ಟ್ ಕೈನ್ ಪತ್ತದು ಇಂಚ ಪತ್ತದು ಬಾಲನ ಚೂರು ಸೈಡ್ ಬಗ್ಗಾದು ಇಂಚ ಬಾಲೆನ್ ಜರ್ತ್ ಕುಲ್ಲಾಲೆ. ಸೊ ಇಂಚ ಕುಲ್ಲಾಯ್ ಬೊಕ್ಕ ಅಂಚ ಲಕ್ಕಾಲೆ ಗೈಸ್. ಬೊಕ್ಕ ನಿಕಲ್ನ ಬಾಲೆದ ಮಂಡೆ ಬಲ ಆನೆಟಲ ಬಾಲೆದ ಮಂಡೆಗ್ ಏಪಲ ಕೈ ಕೊಡ್ದೆ ಲಕ್ಕಾಲೆ. ಒಟ್ರಾಸಿ ಪೋಟ್ಪುಲಿ ಲಕ್ಕಾರೆ ಪೂರ ಪೂಡ್ಚಿ. ಅಂಚ ಬಲ ಆನೆಟ ಮಂಡೆಗ್ ಕೈ ಕೊಡ್ದೆ ಲಕ್ಕಾವೊಡು, ಫಸ್ಟ್ ಥಿಂಗ್ ಅವು. ನೆಕ್ಸ್ಟ್ ದಾದ ಅನ್ಪೊಡು ಪಂಡ, ನಿಕಲ್ನ ಬಾಲೆನ್ ಕುಲ್ಲಾವೊಡು ಇಂಚ ಪಂಡ, ಲಕ್ಕಾಯ್ ಬೊಕ್ಕ ಇಂಚ ನಿಕಲ್ನ ಕಾರುನ್ ಏಪಲ ಅಗೇಲ ಮಲ್ತ್ ದೀವೊಡು. ಅಗೇಲ ಮಲ್ತದು ಬಾಲೆನ್ ಏಪಲ ಇಂಚ ನಡುಟು ಕುಲ್ಲಾವೊಡು. ಅವಲ ಇಂಚ ಕುಲ್ಲಾವನತ್, ಬಾಲೆದ ಬೇರಿ ನಿಕಲ್ನ ತೊಡೆಕ್ ತಾಗುದುಪ್ಪೊಡು ಗೈಸ್. ಇಂಚ ಕುಲ್ಲಾಲೆ. ಇಂಚ ಒಂಜಿ ರಡ್ಡ್ ಮೂಜಿ ಸೆಕೆಂಡ್ ಕುಲ್ಲಾಲೆ. ದ ಪಂಡ ಬಾಲೆ ಚೂರ್ಲ ಕುಲ್ಲೊಂದು ಇಜ್ಜಿಡ ಮಸ್ತ್ ಫೋರ್ಸ್ಫುಲಿ ಅದು ಕುಲ್ಲಾರೆ ಪೋರೆ ಬಲ್ಲಿ. ಐಕೋಸ್ಕರ ಒಂಜಿ ರಡ್ಡ್ ಮೂಜಿ ಸೆಕೆಂಡ್ ಆತೆ ಯಾವು, ಈತೆ ಕುಲ್ಲಾಲೆ, ಇಂಚನೆ ಕುಲ್ಲಾಲೆ. ಸೊ ಒಂದೊಂಜಿ ಸೆಕೆಂಡ್ ಥಿಂಗ್, ಬಾಲನ್ ರಡ್ಡ್ ಒಂಜಿ ತೊಡೆತ ನಡುಟು ಕುಲ್ಲಾವನ. ಸೊ ಇಂಚ ಮನ್ಪುಲೆ. ಒಂಜಿ ಕಾಂಡೆ ಬಯ್ಯ ರಡ್ಡ್ ರಡ್ಡ್ ಸರ್ತಿ ಮನ್ಪುಲೆ ಇಂಚ. ಬೊಕ್ಕ ನೆಕ್ಸ್ಟ್ ಎಂಚ ಪಂಡ ಗೈಸ್, ನಿಕಲ್ನ ಇಲ್ಲಡ್ ಪಿಲ್ಲೋ ಪೂರ ಇತ್ತಂಡ ಪಿಲ್ಲೋನು ಬಾಲೆದ ಸುತ್ತದೀಲೆ ಪಂಡ ರೌಂಡ್ ಶೇಪ್ ದ ಪಿಲ್ಲೋ ತಿಕ್ಕಂಡ ಬೆಟರ್. ರೌಂಡ್ ಶೇಪ್ ದ ಪಿಲ್ಲೋಡು ಬಾಲೆನ್ ನಡುಟು ಕುಲ್ಲಾಲೆ ಪಂಡ ಅವು ಗ್ರಿಪ್ ಇಂಚನೆ ನಿಕ್ಲೆಗೆ ಕುಲ್ಲೋಡು ಒಂದಾಲೆಜ್ಜಿ ಅವು ಕುಲ್ಲಾದೀಪುಂಡು. ಬಟ್ ಪಿರೋಡ್ ನಿಕುಲೋರ ಕೈ ಪುರ ಪತ್ತೊಂದಿತ್ತರಡ ಅಂಡ್ ಬೂರಿ ಬೂರಿ ಜರಡ ಅಂಡ್ ಜೋಕುಲು ಆತೆ. ಇಂಚ ನಿಕುಲು ಕಾಂಡೆ ಬಯ್ಯ ಕಾಂಡೆ ಬಯ್ಯ ರಡ್ ರಡ್ ಸತಿ ಮಲ್ತಾರಡ ಜೋಕುಲು 2 ಸೆಕೆಂಡ್ ಕುಲ್ಲುದು ಬೂರ್ವ. ತೂಲೆ ಮಲ್ತು ತೂಲೆ, ಬೇಗ ರಿಸಲ್ಟ್ ತಿಕ್ಕು ನಿಕಲೆಗ್. ಸೊ ಇಂಚ ಮಂತ್ಲೆ ಗೈಸ್. ಕುಲ್ಲು ನೆಕ್ ಈತೆ ಒಂಜಿ ರಡ್ಡೆ ಮೆಥಡ್ ಉಪ್ಪುನು ಜಾಸ್ತಿ ಪಂಡ ಅವೇ ಪಿಲ್ಲೋಡು ಕುಲ್ಲಾವಡು, ಕಾರ್ದ ಸೈಡ್ ದಿಯೋಡು, ಪಾಕ ಬಾಲೆನ್ ಲಕ್ಕಾವಡು, ಅಂಚನೆ ಮಂಡೆ ಬಲ ಆವಡು. ಬೊಕ ನಿಕುಲು ಕುಲ್ಲಾನಗ ಮಂಡೆ ಬಾ ಕೈ ಕೊರಡು ದಾಲೆಜ್ಜಿ. ಇಂಚನೆ ಕುಲ್ಲಾರ್ದ ಅಂದ ಪಂಡ ನಿಕಲ್ ರಡ್ಡ್ ತೊಡೆ ಸಪೋರ್ಟ್ ಇಪ್ಪುನು ಕಾ ಬಾಲೆಗ್ ಅಂಚ. ಸೊ ಈತೆನ್ ಕಾಂಡೆ ಬಯ್ಯ ಕಾಂಡೆ ಬಯ್ಯ ರಡ್ ರಡ್ ಸತಿ ಮನ್ಪುಲೆ ಗೈಸ್. ನಿಕಲ್ನ ಬಾಲೆಲ ಬೇಗ ಕುಲ್ಲಾಡು. ಗೈಸ್, ಇನಿ ದಾತನ ಸಾನ್ವಿ ಮಸ್ತ್ ಪೋಕುರಿ ಮಂತೊಂದುಲ್ಲೆರ್ ವೀಡಿಯೋಸ್ ಮನ್ನಗ ನನ್ನಟ್ ಪಾತೆರ್ನ ಅವಡ್ ಅತೆ ಸಾನ್ವಿ? ಗೈಸ್, ಪಿದೈಡ್ ಅಂತೂ ಜೋರ್ ಬರ್ಸ ಬರೋದುಂಡು. ಒಂಜಿ ಪಿದೈ ಪೋದು ವೀಡಿಯೋ ಮನ್ಪಗ ಬನ್ನಗಲ ಆ ಒಂದಿಜ್ಜಿ, ಜೋರ್ ಬರ್ಸ ಬರೋದುಂಡು. ಬಟ್ ಬರ್ಸ ಬರಡು, ಈ ಸೆಕೆರ್ದು ಬರ್ಸನೆ ಏತೋ ಲಾಯ್ಕ್. ಗೈಸ್, ಸಾನಿ ಇರ್ದ ಆದೆ ಏತ ಪೋಕುರಿ ಮಂತಾರ ಅಮ್ಮ ಗೀರಿನಿ. ಗೈಸ್, ನಿಕುಲು ಪಂಡ ನಂಬರ್, ಏತ್ ಸತಿ ಅಂಕ ಕಟ್ ಮಂತದ ವೀಡಿಯೋಸ್ ಮಲ್ತೆ ಪಂಡ ಸಾನ್ವಿಗೆ ಎಂಕ್ಲ ಮಾತ್ರ ಗೊತ್ತು ಅತೆ ಸಾನ್ವಿ? ಛೇ ಅಂದ ಅಪ್ಪ ಅಪ್ಪು ಅಪ್ ಅಬ್ಬ ಆಯಿ ಆಯಿ ಪನ್ಯಾನ್ ಖಾಲಿ ಬತ್ತು ಬತ್ತು. Sorry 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 Saanvi. I I I sorry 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 ಬಂಗಾರ. ಅವತ್ತು ಬತ್ತು. Sorry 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 sorry. I I I ತೂಲೆ ಗೈಸ್, ಸಾನ್ವಿ ಪೊಕ್ಕಡೆ ಪೊಕ್ಕಾಡೆ ಬುಲಿಪುನು, ಪೊಕ್ಕಡೆ ಪೊಕ್ಕಾಡೆ ಪೋಕರಿ ಮನ್ಪುನು ಅತ್ತೆ ಸಾನ್ವಿ? ಈರ್ ಏತ್ ಬುಕ್ಕುಡು ಓದ್ಯಾರು? ಅವಳು ಬುಕ್ ಉಲ್ಟ ಮಂತುದು ಉಪ್ಪುನು. ಆಯಿ ಅಮ್ಮಗ ತುಕ ಅವು ಪಡಂಚಿ. ಅಮ್ಮಗ ಜೋಜೋ ಮಪ್ಲಿ ತುಕ ಜೋಜೋ, ಅಮ್ಮಗ ಜೋಜೋ ಮಪ್ಲಿ ಸಾನ್ವಿ. ಬಲಿ ಬಲಿ ಬಲಿ, ಅಮ್ಮ ಜೋಜೋ ಮಪ್ಲಿ, ಜೋಜೋ ಮಪ್ಲಿ ಅಮ್ಮ. ತುಲೆ ಗೈಸ್, ಎಂಗನ ಸಾನ್ವಿ ಅಮ್ಮಗ ಜೋಜೋ ಮಪ್ಲಿ ಇಟ್ಟುದು. ಆ ಜೋಜೋ ಮಪ್ಲಿ, ಜೋಜೋ ಅಮ್ಮ ಜೋಜೋ ಮಪ್ಲಿ, ಜೋಜೋ ಮಪ್ಲಿ. ಓಡಿ ಓಡಿ ಕುಜಲಗ. ಓ ದೇವರಿ, ಬಾಬಾ ಅಮ್ಮಗ ಜೋಜೋ ಮಪ್ಲಿ, ಬಾಬಾ ಚಾನು ಅಮ್ಮಗ ಜೋಜೋ ಮಪ್ಲಿ, ಜೋಜೋ ಅಮ್ಮ ಜೋಜೋ ಮಪ್ಲಿ. ಈರ್ ಜೋಜೋ ಮನ್ಪುನ ತೀರ್ ಹೆಂಗ್ ಪೋಕುರಿ ಮನ್ಪುವಾರ್. ಉಪದ್ರಕಾರಿ ಕೀಟ, ಉಪದ್ರಕಾರಿ ಕೀಟ ಅಂದೆ. ಬಾಬಾ ಸಾನ್ರಿ ಬುಪ್ಪು ನೆಂಚಿನ ತೂಲೆ ಗೈಸ್, ಅಮ್ಮ ಬುಲ್ಪುನ್ ಬಂಡ ಬಾರಿ ಖುಷಿ ಎಂಚಿನ ಸಾನ್ವಿ ಬಾಬಾ. ಅಬ್ಬಬ್ಬಬ್ಬಬ್ಬ. On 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 on. ಎಂಕ್ ಗ್ರೇಟ್. ಎಂಕ್ ಇರಗು, ಎಂಕ್ ಇರಗು, ಎಂಕ್ ಇರಗು, ಎಂಕ್ ಇರಗು, ಎಂಕ್ ಇರಗು, ಎಂಕ್ ಪಡ, ಎಂಕ್ ಪಡು, ಎಂಕ್ ಉಪ್ಪಡು ಬಂಗಾರ ಕೊರ್ಲೆಪ್ಪ ಅಮ್ಮ ಕೊಳ್ಳೆ ಬಲ್ಲೆ. ಇರಗು, ಎಂಕ್ ಇರಗು. ಅಬ್ಬಾ ಗೈಸ್, ಜೋರುಡೆ ಬರ್ಸ ಬರೋದುಂಡು, ಜೋರು ಗಾಳಿಲ ಬರೋದುಂಡು. ಸಾನ್ವಿ ಅಂತೂ ಖುಷಿ ಆಪುಂಡು ಇಂಚ ತೂವರೆ ಅತ ಸಾನ್ವಿ? ಅತ ಸಾನ್ವಿ? ನನ್ನ ಮರಿಯೊಲ್ಲುಡು ದಾದೆ ಗೈಸ್, ಉಂದೇ ಬೇಲೆ ನಂಗೆ ಪಿದಾಯ್ಡು ಉಲ ಹಿಡ್ಕುದೊಂದು ಬರ್ಸ ಅಂತ ತೂಪಿನ ಅತ ಸಾನ್ವಿ? ಮತ್ತೆ ಇರೇ ಫಸ್ಟ್ ಅತ್ತೆ ಬರ್ಸ ಒಂದು ಫಸ್ಟ್ ದ ಬರ್ಸ ಅತ್ತೆ ಅತ್ತೆ ಬರಲ. ಆಹಾ ಆಹಾ, ದಾದಿ ಬಾಕಿ ಸರಿ ಇದ್ಯಾ? ಸರಿ ಇದ್ದೆ ಬಾಕಿಲು? ಸರಿ ಮನ್ಪುವಾರ? ಸರಿ ಮನ್ಪುವಾರ ಬಾಕಿಲು? ಅಬ್ಬ, ಸರಿ ಮನ್ಪು ತಾತು, ಸರಿ ಮನ್ಪಲ್ಲ ಮನ್ಪು. ಗೈಸ್, ಎಂಕುಲು ತಿರ್ತು ಬತ್ತ. ತಿಳಿ ಸಾನಿಗೆ ಒಬ್ಬೊಂದಿಲ್ಲ. ಸಾನಿನ ಬಡವುಲ ರೆಡಿ ಆತಂಡು. ನನಗೆ ಪೊಡಿ ಮನ್ಪರೆ ಮಾತ್ರ ಬಾಕಿ. ಒಂಜಿ ದೊಂಬುಗು ಒಂಜಿ ಒಂಜಿ ದಿನದ ದೊಂಬು ಪಾಡ್ದೆ. ಸೊ ಬೋಡೆ ಇರೆಗೆ ಇರೆಗೆ ಇರ್ನನೆ ಅಮ್ಮ ಈ ತುಂಡು ತುಲೆ. ಗೈಸ್, ನನ್ನ ಪೊಡಿ ಮನ್ಪರೆ ಕೊರ್ರೆ ಉಂಡು ದಪ್ಪಣ್ಣ ಮಸ್ತ್ ಮಲ್ತದೆ. ಅದಕ್ಕೋಸ್ಕರ ಪಿದೆ ಕೊರೋಡ ಆಪುಂಡು ಪೊಡಿ ಮನ್ಪರೆ. ಶಾನು, ಬೋಡಿ ಇರೆಗ್ ಬೋಡೆ ಲೇ. ಪತ್ತಲೆ ಪತ್ತಲೆ, ಹಾಂ, ಪತ್ತಲೆ ಇರೆಗೆ ಇರೆಗೆ. ಈ ಸತಿಲ ಸೇಮ್ ಗೈಸ್, ಗೋಧಿ ಜಾಸ್ತಿ ಪಾಡ್ದೆ, ಅಂಚನೆ ರೈಸ್ ಅಂತ ಜಾಸ್ತಿ ಪಾಡ್ದೆ. ಬೊಕ್ಕ ಸೇಮ್ ಕಡಲೆಬೇಳೆ, ಪದೆಂಗಿ ಅಲ್ತ, ಬೊಕ್ಕ ತೊಗರಿಬೇಳೆ ಅಲ್ತ, ಬೊಕ್ಕ ಒಂಜಿ ಏಳೆಡ್ಮ ಬಾದಾಮ್, ಅಂಚನೆ ಉಡ್ದು ಆತೇನೆ ಲಾಯ್ಕ್ ಮಂತುದು ದೊಂಬುಡ್ ನುಂಗಾದು ಪೊತ್ತುದು ಪೂರ ರೆಡಿ ಆತನೆ. ನಾನು ಒಂಜಿ ಪೊಡಿ ಆಪಿನ ಮಾತ್ರ ಬಾಕಿ. ಅಂಚ ಅತೆ ಶಾನು, ಅತೆ ಶಾನು, ಬಾರಿ ಬಿಸಿ ಇಲ್ಲೇರು ಗೊಬ್ಬು ನೆಟ್ಟು ಬಿಸಿ ಇಲ್ಲ ರತೀರು. ಗೈಸ್, ಸಾನ್ವಿಗೊಂತೆ ತಾಗಂಡು. ಸೊ ದೊಡ್ಡ ನೊಟ್ಟು ಪೋಯರ್ ತುಲಿ, ದೊಡ್ಡ ನೊಟ್ಟು ಪೋಯರು. ದೊಡ್ಡ ಸಮಾಧಾನ ಮಂತೊಂದಿಲ್ಲ ಎಂಕಲ್ನ ಬಾಲಿನ್. ಅತೆ ಶಾನು, ಅತೆ ಅದೇ ಶಾನು. ಹಾಂ, ದೊಡ್ಡನ ಕಾಯಿ ತಲುಪೋಯಿನಿ ಬುಲ್ಪುರ ಉಂಟು ಎಂಕಲ್ನ ಸಾನ್ವಿನ. ಅದೇ ಬಂಗಾರ, ಅದೇ ಅದೇ. ಅಯ್ಯಯ್ಯೋ, ದೊಡ್ಡ ಬತ್ತ. ಗೈಸ್, ಇನ್ನಕ್ಕೊಂದು ಸಿಂಪಲ್ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದ ಪುಂದೇನ್ಮೆ. ಗೈಸ್, ಶಾಮಿನ ದೊಡ್ಡ ಮಸಾಲೆ ದೋಸೆ ಕಂದಿರ್ಬೇಕು ಬೆಚ್ಚ ಒಂಜಿ ಬರ್ಸೋಗು ತಿನ್ಪಿನಿ. ಬೊಕ ಸಾನುಗೊಂತೆ ಬಡವು ಕೊರ್ಪಿನಿ, ಬೊಕ ಜೊಪ್ಪುನ್. ಅದೇ ಹಾಂ, ಜೊಪ್ಪುನ್. ಅಂಚ ಗೈಸ್, ಇನ್ನಿತ ವಿಡಿಯೋ ನಿಕ್ಲೆ ಖಂಡಿತವಾಗ್ಲೂ ಇಷ್ಟ ಆದ ಪುಂದೇನ್ಮೆ. ಇಷ್ಟ ಆದಿತ್ತಂದ್ರೆ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಕಮೆಂಟ್ ಅಂದ್, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಬರ್ಪ ಗೈಸ್. ಅತನಕ ಟಾಟಾ ಬಾಯ್. ಶಾನಿ, ಟಾಟಾ. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಪೂಜಾ ಅಭಿ ಮೇರ್ ಪಾಡ್ದೇರು, ಅಕ್ಕ, ಎನ್ನ ಬಾಲೆಲ್ಲ ಈರ್ನ ಬಾಲೆಲ್ಲ ಸೇಮ್ ಡೇಟ್ ಬಾರ್ನ್ ಆತೀನಿ, ಪ್ಲೀಸ್ ಶೇರ್ ಮನ್ಪ್ಲೆ ಅಕ್ಕ. ಎನ್ನ ಬಾಲೆದ ಪುದಾರ್ ಧ್ರುವಿ, ಬೊಕ್ಕ ಎನ್ನ ಪುದಾರ್ಲ ಈರ್ನ ಪುದಾರ್ ಸೇಮ್ ಅಂದು ಪಾಡ್ದಾರು. ಸೊ ಈರ್ನ ಪುದರ್ಲ ಪಂಡ ಪೂಜಾ ಅಭಿ, ಮಸ್ತ್ thanks support ಮಂತಿನಿ. ಇಂಚನೆ ವೀಡಿಯೋಸ್ ಐನಾತ್ ಜನಕ್ಕೆ ಶೇರ್ ಮನ್ಪ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. Thank you, thank you so much.